ನಮಸ್ಕಾರ ಮತ್ತೆ ರೇಗ್ಲ ಎಂಚಲ್ಲರು ಇನಿಯನಂಜಿ ಸುಲಾಬಡ್ ಸಾಂಬಾರ್ ಎಂಚ ಮಲ್ಪುನ್ ಪಂದ್ ತೋಷ್ಪವೆ ಮಸ್ತ್ ಲಾಯ್ಕ್ ಆಪುಂಡು ನುಪ್ಪು ದೊಟ್ಟು ಅತ್ತಂಡ ದೋಸೆ ಇಡ್ಲಿ ದೊಟ್ಟುಗು ಮಾತ ಬಲೆ ಎಂಚಂಡ ತೂಕ ಎಂಚ ಮಲ್ಪುನ್ ಪಂದ್ ತುಲೆನ್ ಮುಲ್ಪ ಒಂಜಿ 1/4 ಕಪ್ ತೊಗರಿ ಬೇಳೆನು ಉಪ್ಪು ಪಾಡ್ದು ಸರಿಟ್ ಬೇಯ್ಪದಿತ್ತೆ ಒಂದಿಂಚ ಸರಿ ಬೇಯ್ತು ಪೋಡು ಇತ್ತೆನಿಕ್ ತರಕಾರಿ ಪಾಡ್ಗ ತರಕಾರಿಯನ್ ಮುಲ್ಪ ಒಂಜಿ ಚೂರು ಕ್ಯಾರೆಟ್ ಅಂಚಿನ ಒಂಜಿ ಚೂರು ತೌತೆ ಬೊಕೊಂತೆ ಬಟಾಟೆ ಅಂಚಿನ ಒಂಜಿ ಚೂರು ಬದನೆನ ಇಂಚ ಮಲ್ಲ ಮಲ್ಲ ಕಟ್ ಮಲ್ತು ದೆತೊಂದೆ ಇತ್ತೆಂದಿನ ನಿಕ್ ಪಾಡೊನ್ಗ ಅಂಚಿನ ಒಂಜಿ ರೆಡ್ ಟೊಮೆಟೊನ ಕಟ್ ಮಲ್ತದ ಪಾಡೊನೋಡು ಬೊಕೊಂಜಿ 4 ಕಾಯಿ ಮುಂಚಿ ದೆತೊಂದೆ ಖಾರ ತೂದು ಪಾಡೊಲ್ಲೆ ಅಂಚಿನ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಬೊಕ ರುಚಿಗೆ ಬೋಡಾಯನಾತು ಉಪ್ಪು ನಮ್ಮ ಸೂರು ಬೇಳೆ ಬೇಯ್ಪನಗಲ ಪಾಡ್ದಿತ್ತ ಅಂಚದು ತೂದು ಪಾಡೊನೋಡು ಇತ್ತೆನಿಕ್ಕು ಒಂಜಿ ಚೂರು ನೀರು ಪಾಡ್ದು ಒಂಜಿ ರೆಡ್ ಲೋಟದಾತ ನೀರು ಪಾಡ್ದು ಹೊರ ಸರಿಟ್ ಕಲಡವಂಗ ಇಂದೇನಿತ್ತೆ ಮುಚ್ಚಳ ಮುಚ್ಚಿದು ಒಂಜಿ ಸಿಟಿ ದೀಂಡ ಉಂಟು ಇತ್ತೆಂದು ಬೆಯ್ಯಡ್ ನಮ್ಮ ಒಂಜಿ ಮಸಾಲೆಗ್ ರೆಡಿ ಮಲ್ಪುಗ ಇತ್ತೆನ ಒಂಜಿ ಎಲ್ಯ ಪ್ಯಾನ್ ಒಂಜಿ ಚಮಚದತ್ತು ತಾರದೆಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚೈ ಕೂಡ್ಲೆ ಒಂಜಿ ಚಮಚದತ್ತು ಉರ್ದಬೇಳೆ ಒಂಜಿ ಚೂರು ಫ್ರೈ ಆಂಡ ಉಂಡು ಬೋಡಂಡ ಒಂಜಿ ಅರ್ಧ ಚಮಚದತ್ತು ಕಡಲೆಬೇಳೆ ಎಲ್ಲ ಪಾಡೊಂದುಲ್ಲೆ ಇತ್ತೆನಿಕ್ ಒಂಜಿ 1/4 ಚಮಚದತ್ತು ಮೆತ್ತೆ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಚಮಚದತ್ತು ಕೊತ್ತಂಬರಿ 1/4 ಚಮಚದತ್ತು ಜೀರಿಗೆ ಅಂಚೆನೆ ಒಂಜಿ ಚೂರು ಸಾಸಿಮಿ ಬೊಕ ಬೇಸೊಪ್ಪು ಅಂಚೆನೆ ಮುಲ್ಪೇನು ಒಂಜಿ 4 ಉದ್ದ ಮುಂಚಿಗೆ ತೊಂದೆ ಅಂಚೆನೆ ನಮ್ಮ ತರಕಾರಿ ಬೇಯ್ಪನಗಲ ಕಾಯಿ ಮುಂಚಿ ಪಾಡ್ದಿತ್ತ ಅಂಚೆ ಅದು ಖಾರ ತೂದು ಪಾಡೊಂದ್ಲೆ ಇತ್ತೆ ಒಂದಿನ ಒಂಜಿ ಚೂರು ಫ್ರೈ ಮಲ್ಪುಗ ಇತ್ತೆ ಗ್ಯಾಸ್ ಆಫ್ ಮಲ್ತದು ಮುಲ್ಪ ಒಂಜಿ 5 ಚಮಚದತ್ತು ತಾರಾಯಿ ಪಾಡೊಂದುಲ್ಲೆ ಮಲ್ಲ ಚಮಚಡ್ 5 ಚಮಚ ತಾರಾಯಿ ಪಾಂಡಾಂಡ್ ಅಂಚೆನೆ ಒಂಜಿ 1/4 ಚಮಚದತ್ತು ಮಂಜಲ್ದ ಪೊಡಿ ಬೊಕ ಒಂಜಿ ಚೂರು ಕಟ್ ಮಲ್ದಿನ ನೀರುಳ್ಳಿ ಅಂಚೆನೆ ಮುಲ್ಪೇನು ಎಲ್ಲೆಲ್ಲಿಯ ರೆಡ್ ಬೆಳ್ಳುಳ್ಳಿ ಪಾಡೊಂದೆ ಬೊಕ ಒಂಜಿ ಚೂರು ಪುಳಿ ಮಸಾಲೆ ಪೂರ ಚೌಲಿ ಆಯ್ಬೊಕ್ಕ ಇತ್ತೊಂದಿನ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ ಇತ್ತನಕ್ಕೆ ಏತ್ ನೀರು ಬೋಡುತ್ತುಲೆ ಆತ ಸೇರ್ಪೊಂದು ಸಣ್ಣ ಕಡೆಯೋನುಡು ಏನ್ ಮುಲ್ಪ ಒಂಜಿ ಅರ್ಧ ಲೋಟದತ್ತು ಪಾಡೊಂದೆ ಅಂಚನೆ ಮುಲ್ಪ ಕುಕ್ಕರ್ದ ಒಂಜಿ ಸೀಟಿ ಅದು ಕಂಪ್ಲೀಟ್ ಅದು ಚೌಲಿ ಆಯ್ಬೊಕ್ಕ ಏನು ಓಪನ್ ಮಂತೊಂದುಲ್ಲೆ ಇತ್ತೆ ನಮ್ಮ ಕಡೆದಿನ ಮಸಾಲನ ನೆಕ್ ಪಾಡೊನೋಡು ಮಸಾಲೆ ಪಾಡಿಬೊಕ್ಕ ಹೊರ ಸರಿಟ್ ಕಲಡವನ್ಗ ಇತ್ತೇನು ಮುಲ್ಪ ಒಂಜಿ ರೆಡ್ ನುರ್ಗೆನ್ ಇಂಚ ಕಟ್ಟು ಮಲ್ತದ ಪಾಡೊಂದುಲ್ಲೆ ನೀವು ಬೊಡ್ಡ ತರಕಾರಿ ಬೇಯ್ಪನಗನೆ ನುರ್ಗೆಲ್ನ ಒಟ್ಟುಗು ಬೇಯ್ಪವನಲ್ಲಿ ಅಣ್ಣ ನುರ್ಗೆ ಪಕ್ಕ ಬೇಯ್ತು ಪೋದವು ಭಾಗ ಆಪುಂಡು ಇಡೀ ಊರಿ ಯೂಸ್ ಐಕೋಸ್ಕರ ನಿತ್ತೆ ಪಾಡೊಂದುಲ್ಲೆ ಇತ್ತೊಂದಿನ ಸರಿಟ್ ಲಾಸ್ಟ್ ಕಲಡವಂಗ ಇತ್ತೊಂದಿಕ್ಕೆ ಪ್ಲೇಟ್ ಮುಚ್ಚಿದು ಒಂಜಿ 4-5 ನಿಮಿಷ ಸರಿ ಕೊತ್ಪೋಡು ನುರ್ಗೆಲ್ಲ ಬೇಯ್ಯೋಡತೆ ಐಕೋಸ್ಕರ ಇತ್ತೊಂದು ಸರಿ ಕೊದ್ಯೊಂದುಂಡು ನೆಕ್ಕಿತ್ತ ಒಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ ಬೋಡ್ಡ ಪಾಡ್ಲೆ ಚಿನ್ನ ಮಲ್ಲೆಚ್ಚಿ ಅಂಚನೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ನ ಆಫ್ ಮಲ್ತೊಂದುಲ್ಲೆ ಇತ್ತೆ ಒಗ್ಗರಣೆಗೆ ಮುಲ್ಪೇನು ಒಂಜಿ 2 ಚಮಚದತ್ತು ತಾರದೆಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಒಂಜಿ ಚಮಚದತ್ತು ಸಾಸಿಮೆ ಪಾಡೊನೋಡು ಸಾಸಿಮೆ ಸರಿಟ್ ಪುಡಾಯಿ ಬೊಕ್ಕ ಏನ್ ಮುಲ್ಪ ಒಂಜಿ 4 ಗುದ್ದಿನ ಬೆಳ್ಳುಳ್ಳಿ ಅಂಚೆನೆ ಒಂಜಿ ನುಂಗೆಲ್ ಮುಂಚಿನ ಕಟ್ ಮಲ್ತದ ಪಾಡೊಂದುಲ್ಲೆ ಒಂಜಿ ಚೂರು ಫ್ರೈ ಆಯ್ ಬೊಕ್ಕ ಒಂಜಿ 1/4 ಚಮಚದತ್ತು ಇಂಗದ ಪೊಡಿ ಪಾಡೊನೋಡು ಲಾಸ್ಟ್ಗಿತ್ತ ಒಂಜಿ ಚೂರು ಬೇಸೊಪ್ಪು ಪಾಡೊಂದುಲ್ಲೆ ಇತ್ತೆ ನಮ್ಮ ಬೆಚ್ಚ ಸಾಂಬಾರ್ ರೆಡಿ ಆಂಡ್ ಅಂಚನೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆಂಡ ವಿಡಿಯೋ ಒಂಚೂರು ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್